Kotikere ನಕರೆಗೆ, ಚೆನ್ನೈಕೆರೆ ನಂದಳಿಕೆಗೆ. ಕೋಟಿ ಕರೆತ್ತ, ಕೋಟಿ ಕರೆತ್ತ. 13:51, 12:04. 13:51, ಅಲ್ಲ, 11:53, 12:04. ಕೋಟಿ ಕರೆಕ್ಟ್ ಬತ್ತನ ನಕರೆ ಮಹೋದರ ನಿವಾಸ ಇಶಾನಿ ತುಕ್ಕರ ಭಂಡಾರ ನೀರ್ಲಗೆ 33ನೇ ವರ್ಷದ ಬಲ್ಲದ ಮಲ್ಲ ವಿಭಾಗದ ಒಂದನೇ ಬಹುಮಾನ. ಒಂದನೇ ಬಹುಮಾನದ ತೀರ್ಪಡೆಯ ನಕರೆ ಮಹೋದರ ನಿವಾಸ ಇಶಾನಿ ತುಕ್ಕರ ಭಂಡಾರ ನಿರ್ಲನ್ಗಿಡ್ತಿನಾರೆ ಕಕ್ಕೆಪದವು ಪೆರಂಗಾಲ್ ಕೃತಿಕ್ ಗೌಡರಿ. ಎರಡನೇ ಬಹುಮಾನ ಚೆನ್ನೈ ಕರೆಕ್ಟ್ ಬತ್ತನ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಒಂದನೇ ನಂಬರ್ ತಿರ್ಲಗಿ ಎಲ್ಲನ್ ಗಿಡ್ತಿನಾರು ಬಂಬ್ರಾಣ ಬೈಲು ಒಂದೇ ಚೆಟ್ರು. ಚಪ್ಪಾಳಿ ಜೊತೆ ಇರ್ನಲ್ಲ ಅಲ್ಲಿ. ಕೋಟಿಕೆರೆ ಮುನಿಯಾಲ್ ಉದಯಕುಮಾರ್ ಶೆಟ್ಟರ್ ನಿರ್ಲಗಿ, ಚೆನ್ನೈಕೆರೆ ಅರ್ಚಿಲ್ ಕುಂಜಾಲು ಧನ್ಯಶ್ರೀ ಹರೀಶ್ ನಾಯ್ಕರ್ ನಿರ್ಲಗಿ. ಕೋಟಿ ಕರೆತ್ತ 11:37, 13:59. ಕೋಟಿ ಕರೆತ್ತ ಮುನಿಯಾಲ್ ಉದಯಕುಮಾರ್ ಶೆಟ್ಟರ್ನ ಇರ್ಲಿಗಿ 33ನೇ ವರ್ಷದ ಅಡ್ವನಂದಿ ಕೂರ್ದ ಕೋಟಿ ಚೆನ್ನಯ್ಯ ಜೋಡು ಕೆರೆ ಕಂಬಳಡಿ ಭಾಗವಹಿಸದನ 77 ಜೊತೆ ಇರಲಿಡಿ ಒಂದನೇ ಬಹುಮಾನ ಮುನಿಯಾಲ್ ಉದಯಕುಮಾರ್ ಶೆಟ್ಟರ್ ಎರಡನೇ ನಂಬರ್ ತಿರ್ಲಿಗಿ. ಚಪ್ಪಾಳಿಜ್ಜ. ಎರಡನೇ ಬಹುಮಾನ ಚೆನ್ನೈ ಕೆರೆಟ್ ಬತ್ತನ ಅಜ್ಜೀಲು ಕುಂಜಾಲು ಧನ್ಯಶ್ರೀ ಹರೀಶ್ ನಾಯ್ಕರ್ ನಿರ್ಲಗಿ. 11:37, 13:59. ಒಂದನೇ ಬಹುಮಾನದ ತೀರ್ಪಡೆನ ಮುನಿಯಾಲ್ ಉದಯಕುಮಾರ್ ಶೆಟ್ಟರು ಎರಡನೇ ನಂಬರ್ ತಿರ್ಲಿನ ಗಿಡ್ತನಾರೆ ಮಾಸ್ತಿಕಟ್ಟೆ ಸ್ವರೂಪರೇ. ಅದು ಊರಿಲ್ಲ ಚಪ್ಪಾಳೆ ತಟ್ಟು ಜರ್ಮಗ್ಲೆ ಗತೆ. ಎರಡನೇ ಬಹುಮಾನದ ತೀರ್ಪಡೆನ ಅರ್ಜೀಲು ಕುಂಜಾಲು ಧನ್ಯಶ್ರೀ ಹರೀಶ್ ನಾಯ್ಕರ್ ನಿರ್ಲಿನ್ ಗಿಡ್ತನಾರು ಇದು ಸುಮಂತ್ ಶೆಟ್ರು. ಆವು ನಿಗಿಲು ಎದುರಿತ್ತಿನಗಳಲ್ಲ ನಾಲ್ಕು ಜನ ಬಟ್ಟಿಯರ ತಣ್ಣ ಎಲ್ಲೇ ನಿಗಿಲು ಪೋದು ನಿಗಿಲಿನ ಡಾಕ್ಟರ್ ಅಡಗೆ ನೋಡು. ಚಪ್ಪಾಳೆ ತಟ್ಟಂಡ ಆರೋಗ್ಯಗೆ ಎಂಚ ಅಂದಾರ ಪನ್ಪೇರು. ಕೋಟಿಕೆರೆ ಬೆಳವಾಯಿಗೆ, ಚೆನ್ನೈಕೆರೆ ಶಿಬರೂರ್ಗು. ಕೋಟಿ ಕರೆತ್ತ, ಕೋಟಿ ಕರೆತ್ತ, ಕೋಟಿ ಕರೆತ್ತ. 11:91, 12:55. 33ನೇ ವರ್ಷದ ಅಡ್ವನಂದಿ ಕೂರ್ದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳಡಿ ಭಾಗವಸದನ 35 ಜೊತೆ ಇರಲಿಡಿ ಬಲ್ಲದೆಯಲ್ಲಿ ವಿಭಾಗದ ಒಂದನೇ ಬಹುಮಾನ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ ಎರಡನೇ ನಂಬರ್ ತಿರ್ಲಿಗಿ. ಚಪ್ಪಾಳಿಜ್ಜ. ಎರಡನೇ ಬಹುಮಾನ ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣಾರ ನೆಲ್ರಿಗೆ. ಒಂದನೇ ಬಹುಮಾನದ ತೀರ್ಪಡಿನ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ ಎರಡನೇ ನಂಬರ್ದಲ್ಲಿ ಏನ್ಗಿಡ್ಪುವಿರಿ ಮಂಗಲ್ಪಾಡಿ ರಕ್ಷಿತರಿ. ಇಜ್ಜ ಬಾರಿ ಕಮ್ಮಿ ಅನಿಗಲ್ನ ಆಡು. ಶಿಬರೂರು ಮುಟ್ಟಿಕಲ್ಲು ಎರಡನೇ ಬಹುಮಾನದ ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣಾರ ನೀರ್ಲಿನ ಗಿಡ್ತನಾರೆ ಮುಡಾಯ್ಬೆಟ್ಟು ರೋಹಿತ್ ಪಾಣಾರ್. ನಾರಾವಿದಕಲು ಕೋಟಿ ಕರಡಿ ಚೆನ್ನೈ ಕರಡಿ ನಾರ್ಯ ಗುತ್ತು ಕುವೆತ್ತ ಬೈಲ್ದಕಲು. ಚೆನ್ನೈ ಕರೆತ್ತ, ಚೆನ್ನೈ ಕರೆತ್ತ, ಚೆನ್ನೈ ಕರೆತ್ತ ನಾರ್ಯ ಗುತ್ತು ಕುವೆತ್ತ ಬೈಲು ಸಂತೋಷ್ ರಾಯ್ ಬೋಳ್ಯಾರ್ ನೆರ್ಲಗಿ 33ನೇ ವರ್ಷದ ಅಡ್ವೆ ನಂದಿಕೂರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳಕೂಟದ ಅಡ್ಡಪಲಾಯದ ವಿಭಾಗದ ಒಂದನೇ ಬಹುಮಾನ. ಕೋಟಿ ಕರೆಟ್ ಬತ್ತನ ನಾಲಾವಿ ರಕ್ಷಿತ್ ಜನರಿಗೆ ಅಡ್ಡಪಲಾಯದ ವಿಭಾಗದ 33ನೇ ವರ್ಷದ ಕೋಟಿ ಜನ ಜೋಡುಕರೆ ಕಂಬಳಕೂಟದ ರಡ್ಡನೇ ಬಹುಮಾನ. ಒಂದನೇ ಬಹುಮಾನದ ತೀರ್ಪು ಪಡೆಯನ ನಾರೆಗೂತ್ತು ಕುವೆತ್ತ ಬೈಲು ಸಂತೋಷ್ ರೈ ಬೋಳಿಯಾರ್ನ ಎರಲಿನ ಪಲಾಯನ ಮುಟ್ಟಿನಾರು ಬೈಂದೂರು ಮಹೇಶ್ ಪೂಜಾರ್. ಅಂದಣ್ಣ ಈತ ಜನ ಉಳ್ಳಾರು ನಿಖಲ್ ಒಂದು ಚಪ್ಪಾಳೆ ಬಿಟ್ಟರೆ ದಾನೆ ಎಂಚನ ಖರ್ಚುಂಡಾಯ್ಕು. ಎರಡನೇ ಬಹುಮಾನದ ತೀರ್ಪು ಪಡೆಯನ ನಾರಾವಿ ರಕ್ಷಿತ್ ಜನರನ್ನ ಎರಲಿನ ಪಲಾಯನ ಮುಟ್ಟಿನಾರು ಭಟ್ಕಳ ಹರೀಶರು. 80 ಬಡಗ ಬೆಟ್ಟದಕ್ಲು ಕೋಟಿ ಕರೆಟ್ ಚೆನ್ನೈ ಕರೆಟ್ ನೂಜಿಪಾಡಿದಕ್ಲು ನಾಯರ್ದ ಮಲ್ಲ ವಿಭಾಗದ ಫೈನಲ್ ಸ್ಪರ್ಧೆ. ಕೋಟಿ ಕರೆತ್ತ, ಕೋಟಿ ಕರೆತ್ತ, ಕೋಟಿ ಕರೆತ್ತ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ಲಾಗಿ ನಾವೆರದ ಮಲ್ಲ ವಿಭಾಗದ 33ನೇ ವರ್ಷದ ಕೂಟದ ನಾಯರದ ಮಲ್ಲ ವಿಭಾಗದ 1ನೇ ಬಹುಮಾನ. ಚೆನ್ನೈ ಕರೆಟ್ ಬತ್ತಿನ ನೂಜಿಪಾಲ್ ಡಾಕ್ಟರ್ ಪ್ರವೀಣ್ ಒಳ್ಳೆರ್ನೆಲೆಗೆ ನಾವೆರದ ಮಲ್ಲ ವಿಭಾಗದ 33ನೇ ವರ್ಷದ ಕೂಟದ ರಡ್ಡನೇ ಬಹುಮಾನ. 1ನೇ ಬಹುಮಾನದ ತೀರ್ಪು ಪಡೆಯನ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ ಎಲ್ಲರಿಗಿದ್ದಾರೆ ಮಾಸ್ತಿಕಟ್ಟೆ ಸ್ವರೂಪರು. ರಡ್ಡನೇ ಬಹುಮಾನದ ತೀರ್ಪು ಪಡೆಯನ ನೂಜಿಪಾಲ್ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನ ಎರಗಿಡನಾರು ಕಕ್ಕೆಪದ ಪೆರಂಗಾಲು ಕೃತಿಕ್ ಗೌಡರು. 11:64, 11:70. ಹೊರ ಜೋರಾದ ಚಪ್ಪಾಳೆ ಕೊರಡು. ಇದು ಫೈನಲ್ ಬಹುಮಾನ ಪಡಿನ ಎರಡನೇ ಯಜಮಾನರಾಗ್ಲು, ಎರಡನೇ ಗಿಡೈನಾಕಲು, ತೀರ್ಪುಗಾರರ ಸಾಕಾರ ಮಲ್ತಿನಕಲು ದಿನ್ನಣ್ಣೆಲ ಮಾತ ವೇದಿಕೆ.